ಹಾಯ್ ಮಾತೆರೆಗ್ಲೆ ನಮಸ್ಕಾರ ಬೊಕ್ಕ ಮಾತ ವೀಡಿಯೋ ತೋತಿನಕ್ಲೆಲ್ಲ ಸೊಲ್ಮೇಲು ಅಂಚನೆ ಕಮೆಂಟ್ ಮಲ್ದಿನಕ್ಲೆಲ್ಲ ಸೊಲ್ಮೇಲು ಬೊಕ್ಕ ಸುನಿಲ್ ಆಚಾರ್ಯ ಮೇರ್ ಪಂತೇನು ಸಂಪತ್ತಾಚಾರ್ಯ ಮೇರೆಗೆ ವಿಶ್ಮಲ್ ಪರೆ ಪಂತೇರು ಹತ್ತೂರು ಅರೆಗೆ ಪುಟ್ಟಿನ ಪರ್ಬದ ಶುಭಾಶಯ ಬೊಕ್ಕ ಇನಿ ಒಂಜಿ ಕೋಲದ ದೆಪ್ಪುಗ ವೀಡಿಯೋ ಅಂದುಲ್ಲೆ ಕಾರ್ಲಾಡ್ದು ನಮ್ಮ ಬೆದ್ರಾಗ ಪೋನಾಗ ಸಾಧಾರಣ ಒಂದು ಕಾರ್ಲಾಡ್ದು 9 ಕಿಲೋಮೀಟ್ರ್ ಬನ್ನಾಗ ಬನ್ನಡ್ಕ ಪಣ್ಣದು ತಿಕ್ಕೊಂಡು ಪಂಡ ಹೆಚ್ಚ ಫೇಮಸ್ ಉಂಡವು ದಾಯಪನ್ನಾಗ ಈ ಎಸ್ಕೇಪ್ದ ಬೊಕ್ಕ ಬೆದ್ರಾಡ್ದು ಬನ್ನಾಗ ಒಂಜಿ 4 ಕಿಲೋಮೀಟ್ರ್ ಅವು ಆಡೆ ಅಂಚ ಬೆದ್ರಾಡ್ದು ಬನ್ನಾಗ ಒಂಜಿ 4 ಕಿಲೋಮೀಟ್ರ್ ಅವು ಅಂಚ ಬನ್ನಡ್ಕದ ಈ ಒಂದೇ ಪಂಪಿನ ಐತ ಇನಿ ಕೋಲಮ್ಮ ತೊಂಡು ಬೊಕ ಜೋಕುಲ ಡ್ಯಾನ್ಸ್ ಎಲ್ಲ ಉಂಡಂದು ಅಂತೀರು ಎಂಕೊಂತ ಡ್ಯಾನ್ಸ್ ಬಂಡ ಮಸ್ತ್ ಇಷ್ಟ ದುಂಬುಡುಂಚಿಲ್ಲ ಜೋಕುಲ ಡ್ಯಾನ್ಸ್ ಪೂರ ಪಣ್ಣಾಗ ಅಂಚ ಐತು ಅಂತ ವೀಡಿಯೋ ಮಲ್ಪ ಗಂದುಲ್ಲೆ ಅಂಚಂಡ ಪೋಯತೆ ಇತ್ತೆ ನಮ್ಮ ಕೋಲದಡ್ಡೆಗೆ ಬತ್ತ ಸೀದಾ ಬೊಕ್ಕಾಡೆಗೆ ಪೋಯಿ
ಪ್ರತಿ ಒಂದು ಕೋಲದ ಒಂದು ಪ್ರತಿ ಒಂದು ವಿಷಯ ಎಲ್ಲ ತೋರಿಸುವವರೆಗೆ ಆಪು ಕನ್ನಗ ಮೋನೆಗೆ ಒಂಜಿ ಬಣ್ಣ ಪಾಡ್ತೇವೆ ಬಾಕಿದ ಪುರ ತುಳಿ ಯಾನು ಬತ್ತೇಳು ಬಕ್ಕರೆ ಅಂತ ಮಾಡ್ಕೊಂಡಿರ್ಕೊಂಡು ಅಂಚ ಅದು ಒಂದು ನಾಲ್ಕು ಮಾತು ತೂವರೆಗೆ ಆಪು ಒಂದು ಬನ್ನಡ್ಕ ದೈವದ ಫಸ್ಟ್ ಮೂಲ ಮೂಲ್ತೋದು ಮೂಲಿಗೆ ಅಂಡ ಮುಲ್ತುದು ನಾನು ಕುಡೊಂಜಿ ಬೇಟೆ ಕೊಡಿ ಪಾರೆಗುಂಡು ಅವು ಬೇಟೆ ಕೊಡಿ ಹೋದಾಗ ಅಲ್ತಿಡ್ದು ಬೊಕ್ಕ ಬನ್ನಡ್ಕದ ದ್ವಾರ ತೋರಿಸ್ತಾವೆ ಅಡೆಗೆ ಪಾರೆಗೆ ಅಂಡ ಆತು ಪೊರ್ತು ಪುರ ಉಂಟು ನನಗೆ ಕದೊಡಗೆ ಮತ್ತೆ ರಾತ್ರಿ 1 ಗಂಟೆ ಪುರ ಅವು ಗೋಸ್ಕರ ಮುಂತಲ ಬನ್ನಡ್ಕದಲ್ಲ ತೆಪ್ಪುವೆ ನಿಕ್ಲೆ ತೋರಿಸ್ತಾವೆ ಇತ್ತ ಮುಂತ ಕೋಲ ತೂಕ ನಮ್ಮ
ಹೋಗ್ತೀನಿ ಇತ್ತ ತುಳು ಅಣಿ ಕಟ್ಟೊಂದುಲ್ಲೇರು ಒಂದು ಅಣಿ ಕಟ್ಟದು ಮಂಡೆಗೊಂದು ಕಟ್ಟುವರು ಆ ಮಂಡೆಗೆ ಕಟ್ಟಿನಡು ಬೊಕ್ಕ ಏರ್ಲ ಪೋರ ಹೆಜ್ಜಿ ಪನ್ನಗ ಮಂಡೆಗೆ ಕಟ್ಟಿನಾಗ ಎತ್ತಿನಾಗ ಅವು ಜಾನಟ್ಟ ಫುಲ್ಲು ಸಣ್ಣ ಬೇಕು ವಿಚ್ಚವರಿಗೆ ಅಂಜಾಗ ಮಾತೆರ್ಲ ಕುಲ್ದೇರು ಏರ್ಲ ಪಿಗಾಡೊಂದು ಇಜ್ಜೇರು ಪೋಪಿನ ಕುಲ್ಲು ನಡೆದು ದುಮ್ಮು ಬೋಂಡು ನೆತ್ತ ಮಿತ್ತೊಂದು ಕಟ್ಟಿದ್ರು ತುಳು ತುಲೆ ಮಿತ್ತಿಗೆ ಕಟ್ಟದಿರು ತೋಜುಂಡೆ ಇನ್ನು ಮೋನದಲ್ಲಿ ಕತ್ತಿನ ಅವೇನು ಮಿತ್ತು ಕಟ್ಟಿನಡು ಬೊಕ್ಕ ಅವೇನು ಜಾನ ಮುಟ್ಟ ಏರ್ಲ ಪೋರೆ ಗುಜ್ಜಿಗೆ ಅಂಚ ಪಂಡೇರು ಪೂರ್ವ ಹಿರಿಯಾಕಲ ಕಟ್ಟುಪಾಡು ಪ್ರಕಾರವಾದ ವರ್ಷಬೋಧ ಕಾಲಾದಿಬೋಧ ವರ್ಷಾದಿವನ್ನಗ ಅವ್ಯಾಗಮ ಪ್ರಕಾರವಾದ ಭಾರ್ಯ ಕನ್ನಡಕ ಕ್ಷೇತ್ರದ ಆಪಿಂಚಿ ಬ್ರಹ್ಮದೇವರಿಗೆ ಕೊಡಿಯೇದು ಉತ್ಸವದ ಬಲಿದ ಕಟ್ಲೆ ಅವ್ಯಾಗಮ ಪ್ರಕಾರವಾದ ಅಂಚಿತ್ತವರು ಮಾಯಿಡು ಒಂಜಿ ಪೋಪಿಂಚಿ ದಿನಮಾನ ಅವ್ಯಾಗಮ ಪ್ರಕಾರವಾದ ಮಾರ್ನಾರ್ದ ಬೀಡುಡು ಅಂಜಿತ್ನವಲು ಕನ್ನಡ ದೈವಗಳ ಅಂಜನೆ ಕೇತುರ್ಲಾಯಿಗಳ ಅಂಜನೆ ಯಾವ ಪ್ರಕಾರವಾದ ಕನ್ನಡಕ ತಾಯಿಗಳ ಕೊರಿಂಚಿ ಎಣ್ಣೆ ಪೂಜೆದ ಕಟ್ಲೆ ಅವ್ಯಾಗಮ ಪ್ರಕಾರವಾದ ಜಪಡ ಇಂಚಿ ಭಂಡಾರ ಬತ್ತಿಂಚಿ ಬಲಿ ಬ್ರಹ್ಮನ ಅನುಗ್ರಹ ಪಡೆಯುವಂತೆ ಎತ್ತಿಂಚಿ ಕನ್ನಡಕ ಕ್ಷೇತ್ರದ ಯಾವ ಪ್ರಕಾರವಾದ ಇಂಚಿ ತೋರಣಲ ಗಜಗಂಬಗೆ ಏರಿಂಚಿ ಕೊಡಿಲ ಮಧ್ಯಾಹ್ನ ಕಾಲ ಸುಮುಹೂರ್ತಡು ಭಕ್ತೇನು ಮುಖೇನುವಾದ ಕೊರಿಂಚಿ ಅನ್ನ ಸಂತರ್ಪಣೆ ಬಯ್ಯದ ಬೊಟ್ಟೋಡು ಅಂಜಿತ್ತವಲು ಪಾಡಿಂಚಿ ಅಂಜಿತ್ತ ಮಲ್ಲ ಪರ್ವದ ಗಟ್ಲ ಇಡ್ಬೇಕ ಸಂದ ಇಂಚಿ ಬಲಿ ಯಾವ ಪ್ರಕಾರ ತಂತ್ರ ತೂಕಿಂಚಿ ಕೊಡ್ತು ಪ್ರಾರ್ಥನಾ ಪೂರಕವಾದ ಅಂಜಿತ್ತವಲು ಚೇತುರ್ಲಾಯನ ಸನ್ನಿಧಾನದ ಬತ್ತಿಂಚಿ ಬಲಿ ಅವ್ಯಾಗಮ ಪ್ರಕಾರವಾದ ನಾಲ್ಕು ಸ್ಥಾನ ಗಟ್ಟು ಒಂದೊಂದು ಅಂಜಿತ್ತವಲು ಚೇತುರ್ಲಾಯನ ಸನ್ನಿಧಾನದ ಪ್ರಾರ್ಥನೆ ಮಾಡ್ತೊಂದು ಯಾವ ಪ್ರಕಾರವಾದ ಸತ್ಯದ ಇತ್ತದ ಬರ್ತಲು ವರ್ವಾರದ ಗಗ್ಗರದ ಚುಂಡಾಯಿಂಚಿ ಕೊಡ್ತು ಇತ್ತದ ಬರ್ತಲು ಕಟ್ಟಿ ಗೋಲೋಡ ಹಿಡ್ಪಾಯ ಗಗ್ಗರ ಲೆಪ್ಪಾಯಿ ವೀರ ಅವ್ಯಾಗಮ ಪ್ರಕಾರ ಉಂಡು ಮಲ್ಪಿಂಚಿ ಕೊಡ್ತು ಪತ್ತಿಂಚಿ ಅಂಜಿತ್ತೋಲು ಸೂರ್ಯ ಅನೇಕ ಮಂದಿ ಹೆಚ್ಚು ಕಡಿಮೆ ಹೇರು ಮಾನುಷಂದ ಶುದ್ಧ ಮೃತವನ್ನು ಕೊಟ್ಬಂದು ಸತ್ಯದ ವಾಕ್ಯ
ಏನು ಪಂಡತೆ ಒಂದು ಬರ್ನಡ್ಕ ದೈವದ ಕೋಲ ಅಂದು ಇಡೆ ಭತ್ತ ಮುಟ್ಟಿಯ ನಮ್ಮಕ್ಕೆ ತುಲೆ ಒಂದು ದ್ವಾರ ಅಥವಾ ಮಸ್ತ್ ಸಂತ ಬರೋಂಡು पूरा पोर्शन है ना
ಜೋಕುಲ್ನ ಡ್ಯಾನ್ಸ್ದ ಎಲ್ಲೆ ಪಾಡುವೆ ಇನ್ನಿತ್ತ ವೀಡಿಯೋನು ಇಡೆಗೆ ಮುಗಿಪ್ಪೆ ಬೊಕ್ಕ ರಡ್ನೆ ಪಾರ್ಟ್ನೆಲ್ಲೇ ಪಾಡುವೆ ಎಲ್ಲೆ ತಿಕ್ಕಗ ಬಾಯ್.